Bhagirathi ಯಾಕೆ ಕೂಗಿ ಸಾಹಿತ್ಯ ಮಾಡದೆ ಬುಲಿಪೊಚ್ಚಿ ಮಾರ ದಯಮಲ್ತು ಬುಲಿಪೊಚ್ಚಿ ಕಿರಿಕಿರಿ ಆಪುಣೆಂಗೆ ಇಂದ ನಿನ್ನ ಮಗ್ಗ ಹುಷಾರಿದ್ಯತ್ತ I ಗುರುಜಿನ ತೊಚ್ಪರ್ ಲೆತ್ತದ ಬೈದಿರತ್ತ ಒಂತೆ ಪೊರ್ತಾಡ್ತೆ ಗುರುಜಿ ಜೈದಿರಿ ಅರ್ ಲಕೋರಡು ನಿನ್ನ ಮಗನ ತೊಚ್ಪಾಗ I ಬೊಕ್ಕ ಹುಷಾರಾಪಿ ಈ ದಯಮಲ್ತದ ಕಿರಿಕಿರಿ ಮಲ್ಪೊಚ್ಚಿ ಬುಲಿಪೊಚ್ಚಿ ಕೂಗಬೇಡ ಕಣೆ ಕೂಗಬೇಡ ದಯಮಲ್ತು ಕೂಗಬೇಡ. ಅಲೆಕ್ಸಾಂಡರ್ ನಮ್ಮ ಅಲೆಕ್ಸಾಂಡರ್ ಮುಜಿ ಕಾಸ್ತೆ ದ್ವೇ ಕರ್ಮ ದ್ವೇ ಕರ್ಮ ಆಪಿ ನಂಗೆ ಭಾರಿ ಸಂತಾನದೆ. ಹೊಯ್ಸಳ. ಐಸಳ ಎಂಚಿನವು ಎಂಚಿನವು ಏರ್ ಹೊಯ್ಸಳೆನ ಏರ್ ಅಲೆಕ್ಸಾಂಡರ ಇಂಗೇನೇ ಬಗ್ಲೊಂದು ಪುಡಿ ಹಿಡಿದ ಯಾನ್ ದಾದ ಸೈಪಿನ ಗೊತ್ತಾ ಆ ಮೆಟ್ಲ ಕಿರಿಕಿರಿ ಈ ಮೆಟ್ಲ ಕಿರಿಕಿರಿ ಮಂಡೆ ಬೆಚ್ಚಾಪುನು ನಿಕ್ಕ ದಾನೆ ಆತನ ಮೇಲೆ ನಿಕ್ಕ ಸನ್ನಿ ಬಿಡ್ತೀನಿ ಹಾಗೆ. ನೋಡಿ, ಸ್ವಲ್ಪ ಇಲ್ಲಿ ಮೌನ ವಹಿಸಿ, ಗುರುಜಿ ಧ್ಯಾನದಲ್ಲಿದ್ದಾರೆ, ದಯವಿಟ್ಟು. ನಾವು ಮೌನದಲ್ಲಿ ಇದ್ದೇನೆ, ನಾನು ಮೌನ, ಇದು ಎರಡು ಕಿರಿಕಿರಿ, ನಾನು ನಿಂತ ಸಾಯ್ದು ಹೇಳಿ ನಾನು ನಾನೆಂತ ಮಾಡುದು? ಇಂಚಿನಾತನ ಮೇರೆ ಐಕ್. ಐಕೆ ಇಂಚಿನ ಆತ ನಿಂಕ್ಲೆ ಗೊತ್ತಿತ್ತು, ನಿಂಕ್ಲೆ ಇಲ್ಲಡೆ ತೂಪು ಜನ ಇಂಕ್ಲೆ ಇಡದ ಇಲ್ಲಿ ತಂಬರ್ಪ ಇಂಕ್ಲಿಗೆ ದಾದಾತನ ಇಂಕ್ಲೆಗೆ ಗೊತ್ತುಜ್ಜಿ ಐಕೆ ಗುರುಜಿನ ತೊಚ್ಪಾರ ಬೈದಿನಿ ಇಂಗು ದಾದಾತನ ಗೊತ್ತುಜ್ಜತ್ತೆ ಸ್ವಾಮಿ. ತಮ್ಮಿ ಉಂಡು. ಅಮ್ಮಿ ಪಾಟ ದೆಪ್ಪು ಮುಂಚೆ ಕಾಸ್ತೆ ನಿಂಗಾಯಿನು ಮರ್ಲೆ ಇಂಚೇನೇ ಬಗ್ಲು ಇಂಚೇನೇ ಬಗ್ಲು. ಕೋತಲರಿ ಅಂಬಿ ತೆಗೀರಿ. ನಮ್ಮಡ ಬನ್ನಿ. ಆಯ್ನ ಬನ್ನಿ. ಓ ಯಾಕೆ ಹೋಗುತ್ತೀಯ ಯಾಕೆ ಅಂಬಿ ಅಂಬಿ ತೆಗಿಲಿ ಕೇಳ್ತಾ ಇದ್ದಾನೆ, ಯಾರ ಹತ್ರ ಅವನ ಅಪ್ಪನ ಹತ್ರ ಹೇಳ್ತಾನೆ, ಯಾರಿಗೊತ್ತು ಗೊತ್ತು ಕರ್ಮ. ಅಯ್ಯೋ ದೇವರೇ. ಲಟಕ್ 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 ಆ ಕುದುರೆ ಬಿಡ್ಲೆ ಕುದುರೆ ಬಿಡ್ಲೆ. ಇವಾಗ ಬರ ಮಗನಿಗೆ ನಾಯಿ ಮುಟ್ಪ ಮುಂಚೆ ಕಾಸ್ತ ಏರಲ್ಲೇ ಪುಣ್ಯ ನಿಗ್ ಲಟಕ್ ಲಟಕ್ ಕುದುರೆ ಮಾತ ಏರುಲ್ಲೇ ಇದ್ರು ಏರುಲ್ಲೇ ಕರ್ಮ. ಹಲೋ ಇರ ಬುದರಿಂಗಿನಿ. ಚಂದನ. ಕರೆಕ್ಟ್ ಒಂದು ಇರ ಗುರು ಏತು ಹೊರ್ತು ಲಕ್ಕೇರೆ ಆರ್ ದಾನ ಇದೀನಿ ನಾನು ಕೊಡ್ದಾನೆ ಆಟೋ ಗೊತ್ತೀರ. ಇಜ್ಜಿ ಸ್ವಾಮಿ, ಆಟ ಗತ್ತು ಬೋತಿನ. ಬೊಕ್ಕ? ಆರ್ ಧ್ಯಾನ ಡುಲ್ಲೇರಿ ಧ್ಯಾನ ಆರ್ನ ಮುಗಿನ ಕೂಡ್ಲೆ ನಿಕ್ಲ ಸಮಸ್ಯೆನ ಪರಿಹಾರ ಮನ್. ಒಂಜಿ ಸಮಸ್ಯೆ ಒಂಜಿ ಬೇಗ ಒಂಜಿ ಪರಿಹಾರ ಮಲ್ಪರ ಪಲ್ಲೆ ಒಂದು. ಹಲೋ ಚಂದನರೇ ಇರ್ನ ಗುರುಜಿನ ಪುದರಿಂಗಿನ? ಶ್ರೀ ಮಲ್ಲಿಕಾರ್ಜುನ ಗೇಲ್ಗೆ. ಮಲ್ಲಿಕಾರ್ಜುನ ಖರ್ಗೆ. ಕರ್ಗೆ ಹತ್ತು ಸ್ವಾಮಿ, ಗೇಲ್ಗೆ ಗೇಲ್ಗೆ. ಗೇಲಿಗೆ ಯಕ್ಷಗಾನ ಗಳಿಗೆ ಎಂದು ಕೇಂದೆ ಒಂದು ಮಲ್ಲಿಕಾರ್ಜುನ ಗಳಿಗೆ ಒಂದು ಎಂಕಲ್ನ ಸೋಲಿಗೆ ತಿಕ್ಕೊಂಡು ಹೋ ದೇವರೇ. ಆಣ್ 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 ಸ್ವಾಮಿ, ಅರ್ನ ಧ್ಯಾನ ಮುಗಿನ ಆಣ್ ನಲ ಆರು ವಾಸ್ತವ ಬರ್ಪೆ ಎರಡೇ ನಿಮಿಷ. ಒಂಜಿ ಬೇಗ ಬರೋಣ ಲಕ್ಕೀರು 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 ಸ್ವಾಮಿ ದೇವರೇ. ಓಂ ದಗಡ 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 ರಗಲ ಕಪ ಅಬ್ಬ ಎಲ್ಲತರು ಮಲ್ಲತರು ಕೊಲ್ಲತರು ಬಲೆ ಹ ಚೇ ಬಂಗಡ ಭೂತ ಏ ಚಟ್ಟೆ ಓ ಹೋ ಹೋ ತೇಡೆ ತಿಕ್ಕಟೆ ಮಾಂಜಿ ಪಿರಿಯಲ ಹಠ ಹರ ಓಮೆ ಕೊಲ. ಹೋ ಅಪ್ಪ. ರೀ ಅವ್ರೆಂತ ಮಾಡಿದ್ರಿ? ಅವ್ರು ಮೀನು ಮಾರೋದು ಎಂತಂತ ಯಾರಿಗೂ ಗೊತ್ತು ಮಾರೋದಕ್ಕೆ. ಅವ್ರು ಏನೋ ಒಂದು ಮಂತ್ರ ಹೇಳ್ತಾ ಇದ್ದಾರೆ, ತೇಕಟ್ಟೆ ತೇಟ ತಿಕ್ಕಟೆ ಬಂಗುಡೆ ಪುಕ್ಕಟೆ ಅಂತ, ಅದು ಕಮ್ಮಿ ಗುಂಟು ಅಂತ ಕಾಣ್ತದೆ ಹೇಳ್ತಾ ಇದ್ದಾರೆ, ಏನಂತ ಗೊತ್ತಾಗ್ತದೆ ನಮಗೆ ಹೇಳಿ ಮಂತ್ರ ಅದು. ಹ್ಮ್. ಒಲೆ ಗುರುಜಿ ಧ್ಯಾನ ಹಿಡಿದು ಪಿದೇ ಬತ್ತೀರಿ ಹೇಮಂತಾರಿ ಕೊಂಚ ಕೈ ಮುಗಿಲಿ. ಸ್ವಾಮಿ. ಮಾರ್ಲೆ. ಪಾಪ. ವಿದೂಷಕರೇ ಅಂತರ ಕಾಪಾಡಿಕೊಳ್ಳಿ. ಹೆಚ್ಚಿನ ಅಂಶ ಉಲ್ಲ ಕೊರೋನಾ ಪೊಡಿಯ ಅಂತರ ಕಾಯ್ದುಕೊಳ್ಳಿ ಲಕ್ಕೀರ ಸ್ವಾಮಿ. ಏನು ಎಂತದು ಎಂತದ ಅದು ಇಸ್ಪಿಟ್ ಗೊಬ್ಬುದು ಇನ್ನ ಕರ್ಮ ಎಂತಂತ ಯಾರಿಗ್ ಗೊತ್ತು, ಏನೋ ಮಾಡ್ತಾ ಇದ್ದಾರೆ ಅದು ಮಂತ್ರ ಅವು. ಹ್ಮ್ ಸ್ವಾಮಿ. ಚಂದನ. ಗುರುಜಿ. ಹ್ಞೂ ಏರ್ ಬೈದರಿಯಾ? ಏರ ಒಂಜಿ ಫ್ಯಾಮಿಲಿ ವೈದ್ಯರು ಬಾರಿ ದೂರ ಇರೋದು ಗುರುಜಿ, ಎರಡು ದಾದನ ಹಾಕ್ಲಿಕ್ಕೆ ಒಂಜಿ ಕೇಂದ್ರಂಡಿಗೆ. ಹಾಂ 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 ನಮಸ್ಕಾರ ನಮಸ್ಕಾರ. ಯಾನು ಧ್ಯಾನ ಹೊಡಿತೆ ಧ್ಯಾನ ಉಡುಪನಾಗ ಇಂಕ ಏರು ಇಂಚಿನ ಮಲ್ತನಲ್ಲ ಗೊತ್ತಾಗ್ச்சு ವಾ ಶಬ್ದ ಮಲ್ತನಲ್ಲ ಇಂಕ ಅವು ಕೇನು ಚೋ ಯಾನ್ ಕಂಪ್ಲೀಟ್ ಧ್ಯಾನ ಹೊಡುತ್ತೆ. ಧ್ಯಾನ ಪಣ್ಣಾಗ ಎನ್ನ ಮದರ್ ಇಂಡಿಯಾ ಪಣ್ಣ ಅಮ್ಮ ಮಹಾತಾಯಿ ಅಪ್ಪೆಂತು ಒಂದ ಕೆಲವು ದಿನ ಹಣ್ಣು ಒಂಜಿ ವಾರ ಹಣ್ಣು ಐಕೆ ಇಂಚ ಬಸ್ ಉಟ್ಕೊಂಡ ಲೇಟ್ ಆಪಣಂದು ಧ್ಯಾನ ಉಡ್ಬೋದು ಕಾಟಿ ಪಲ್ಲ ಹೋಗ್ಬೋದು ಕಾರ್ ಬತ್ತು ಬತ್ತು. ಸುಲಭ ಟಿಕೆಟ್ ಇಜ್ಜತ್ತಿ. ಅಂಚ ಪೋದು ಬತ್ತೆ ನಿಕ್ಲೇನು ಅಂತ ಕಾಪಾಯ ಬೇಜಾರು ಮಲ್ಪೆ. ಬೇಜಾರು. ಹ್ಮ್ ಚಂದನೆಲ್ಲ ಮೆಂತಿಜಿ ಧ್ಯಾನ ಉಡುಪನಾಗ ಒಲ್ತು ಬತ್ತಾರು. ಎಂಗ್ಲು ತಾನೊಡ್ದು ಬರ್ತೀನಿ. ಸಹನುಗುದಾಯ ಪೋಯರು? ಸಾನತ್ತು ತಾನೊಡ್ದು ಬೊಂಬೈ ಹಿಡ್ದು. ತಾನ? ಅನ್ನ ಅನ್ನ. ಬೊಂಬೈದ ತಾನ? ಅನ್ನ. ಗೊತ್ತಾಡ ಇಂಕ್ ಯಾನು ಬೊಂಬೈ ತಿರುಗದೆ ವರ್ಲಿ ಬೊಂಬೈದ ಭಿವಂಡಿ ಮುಲುಂಡು ವಿಲೆಪಾರ್ಲೆ ಇಂಕ್ ಬೊಂಬೈದ ಚಂದನ ಈ ಸರ್ತಿ ಬಾರಿ ಕೇಸ್ ಬರ್ತನತ. ಐದು ಪಕ್ಕ ಬೇಲಾಪುರದ ಒಂಜಿ ಅಂಜೋನ ಸಮಸ್ಯೆ ಅಣ್ಣ ಐಲ್ನ ಸಾರಿ ಮಲ್ತು ಕಡಪುಡಿಯ ಐದು ಬಕ್ಕ ಗುರುವಾಯಿನ ಕೆರೆ ಐದು ಬಕ್ಕ ಒಂದು ನಮ್ಮ ಉಜಿರೆ ಆ? ಉಜಿರೆ ಮೂಲೆ ಕುಡ್ಲ. ಮುಲ್ತಾನೆ ಐದು ಬಕ್ಕ ಒಂಜಿ ಮಲ್ಲ ಕೇಸ್ ಪಂಡ ಉಲ್ತ ವಾಶಿದ. ವಾಸಿ. ವಾಶಿದ ಕೇಸ್ ಅವು ಓಲ್ ಆ ಒಂದಿನ ಕೇಸ್ ಐನ್ ವಾಶ್ ಮಲ್ತು ಕಡಪುಡಿಯ. ಸಂತೋಷ. ಭಾರಿ ಖುಷಿ ಆನಕ್ಲಿ. ಅಂಚ. ಒಂಜಿ ಎಲ್ಲಿಯ ಜಾಗ ಎಲ್ಲ ಕೊರಿಯರು. ಮಲ್ಲೆ. ಆಶ್ರಮ. ಅಂಚ. ಅಂಚ. ತಾನೊಡ್ದು ಬರ್ತಾನೆ. ಹಾಂ ಹಾಂ ಬೊಂಬೈ ಹಿಡ್ದು ದಾನೆ ಬರ್ತಾರೆ ಪೊಣ್ಣ ಪೆರೆ? ಪೊಣ್ಣಪ್ಪೆ ಪೊಣ್ಣ. ಹಾಂ ಅಣ್ಣ ಪೆರೆ ದಾನೆ ಬರ್ತಾರೆ? ಬರಿಯರೆ ಕಾರಣ ಉಂಡು ಒಂಜಿ ಸಮಸ್ಯೆ ಉಂಡು ಗುರುಜಿ. ಎಂಚಿನ ಸಮಸ್ಯೆ ಅಂತ ಪನ್ವರ? ಸಮಸ್ಯೆ ಬಂದಾಗ ಒಂದು ಏನ ಬಡಿದಿ, ಒಂದು ಏನ ಮಗಲ್, ಒಂದು ಏನ ಮಗೆ, ಒಂದು ಏನ ಬಡಿದಿ. ಬಡಿದಿ ಸರಿ, ಇಂದು ಬಡಿದಿ ಸಮಸ್ಯೆ ಇತ್ತೆ ಅವು. ಇರ್ನ ಬಡಿದಿನಿ ಏರ್ ಪತ್ತೊಂದಿನಿ? ಬಡಿದಿನಿ ಯಾನೆ ಕಂಡನಿ ಬತ್ತೊಂದಿನಿ. ನಾನು ಬೇತೆ ಮತ್ತೊಂದ್ರೆ ಬುಡುಪು ಜೊತೆ ಯಾನ್ ಕಂಡನಿ. ಸಮಸ್ಯೆ ಅಲ್ಲ, ಸಮಸ್ಯೆ ಬಡಿದಿನ ಸಮಸ್ಯೆ ಅಲ್ಲ, ಸಮಸ್ಯೆ ನೆತ್ತ ಸಮಸ್ಯೆ ಸರ್. ಮಗನ ಏನ ಮಗೆ ಏರು ಏನು ಮಗೆ ಗುರುಜಿ ನಿಕ್ಕೆಂಚದ ಮಗೆ ಸ್ವಂತನಾ? ಸ್ವಂತ ಸ್ವಂತಪ್ಪ. ದತ್ತ ದತ್ತಲಜಿ ಕುತ್ತಲಜಿ ಡೈರೆಕ್ಟ್ ಕಂಪನಿ ಹಿಡಿದು ಬೈದಿನ, ಡೈರೆಕ್ಟ್ ಡೆಲಿವರಿ. ಅವಳ ಸರ್ಜರಿ ಆತೀನಿ ಮಾರಿದಾಲು ಅಲ್ಲಿ ಪೆದ್ದರೆ ಸಣ್ಣ ಮಿಡ್ತೀನಿ 3 ಲಕ್ಷ ಖರ್ಚು ಆಯ್ತು ನೋಡಬ್ಬೆ ಇಟ್ಲ ಲಾಸ್ ಇಂಕ್ ಏನು ಮಗೆ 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 ಮಗೆ. ಓಹೋ ಅಂಚೆ ಭಾರಿ ಸಮಸ್ಯೆ ಉಂಟು. ಬಣ್ಣ ತೂನಾಗ ಬಣ್ಣ ಬದಲಾಗಿದೆ ನಿಕಲು ಇಂಚೊಲ್ಲರು ಬೊಲ್ದು ಬೊಲ್ದು ಅದು ಮಗಿದೆ ಕಪ್ಪಾಯಿ ಮಗೆ ಬಣ್ಣ ಗೊಬ್ಬರ ಹೋಗ್ತೀನಿ ಗೊಬ್ಬರ ಓಪನಿ ಮಾರಿ ಪನ ಬೊಂಬೈ ಇಡ್ಪುಣ ಸರ್. ಬೊಂಬೈ ಇಡ್ಪುಣ ಸ್ಲಮ್ ಏರಿಯಾ ಅತ್ತೆ. ಆ ಬೊಂಬೈ ಮಲ್ಲೊಂಜಿ ಕಾರ್ಖಾನೆ ಉಂಟು. ಸಾನೋಡು ಸಾನೋಡು ತಾನೋಡು ತಾನೋಡು ಮಾರಿ ಮಲ್ಲೊಂಜಿ ಕಾರ್ಖಾನೆ. ಆ ಕಾರ್ಖಾನೆ ಎಂಟಿನ ಮಿತ್ತಿನ ಪೊಗೆ ಬುಡ್ಪೆನ ಆಗ್ಲ ಆ ದೇವರಿಗಳ ಗೊತ್ತು. ಉಂಬೆ ಮಾರಿ ಪುಲ್ಲ ಕಣೆ ಆ 7 ಗಂಟೆಗೆ ಲಕ್ಕೊಂದು ಚಾ ಪಡೆದು ಪೋಯಿನೆ ಬ್ಯಾಟ್ ಬಾಲ್ ಗೊಬ್ಬರೆ ಬಯ್ಯನ 7 ಗಂಟೆ ಪಿರ ಬರ್ತೀನಿ. ಪೋಣಗ ಬುಲಿಕ್ ರುಪ್ಪಿ ಬಣ್ಣಗ ಗರ್ಗಂಡ ಕತ್ತಲೆ ವಿಷಯ ಬಲ್ಲೆ ಅವು ಇಡೀ ಪುಗೆ ಮೇಲೆ ಮುಸುಂಟು ಅಂಚೆ ಒಂಜಿ ತಿಂಗಳು ಪೋಯಿನೆ ಪರ್ಮನೆಂಟ್ ಕಪ್ಪ ಅದು ಬೈರಿ ಮಾರಿ ಐನ್ ಚೇಂಜ್ ಮಲ್ಪರ ಐನ್ ಗರ್ಗಂಡ ಕತ್ತಲೆ ವಿಶೇಷ ದಾದ ಪನ್ನಾಗ ದಾದ ಅನ್ಬೋದು ಕತ್ತಲೆ ಏ ಒಂಜೇ ಇಲ್ಲಡ ನಿಕಲು ತಾನೋಡತ ತಾನೋಡಿತ್ತಾರೆ ಮಗೆ ಕಪ್ಪಾಯಿನಿ ಗೊಬ್ಬರಬಹುದು ನಿಕಲ್ ಕಪ್ಪಾದ ಜಾರ್ ಎಂಗ್ ಕಪ್ಪಾತ ದಾನೆ ಎಂಚಿನ ತಲ್ಲ ಮುಲೈಡಿ ಓಕೆ ಓಕೆ ಇದು ಬಿದೆ ಬಾಬುಜ ಸರಿ ಸರಿ ಅಂಚ ಅಂಚ ಸರ್ ದಯ ಮಲ್ತದು ಮಗಲಿ ಸರಿ ಮಲ್ಪೊಡು ಸರ್. ಹಿಂಗೆ ಭಾರಿ ಬಂಗ ಆಪುನು ಇಂದೆ ನೆತ್ತೊಂಜಿ ಕೇಸ್ ಪಂಡಂದು ಅವು ಎಂಚಿನ ಸಮಸ್ಯೆ ಯಾಪ ಸ್ಟಾರ್ಟ್ ಆಯ್ನ ಪಲ್ಲೆ ಸಮಸ್ಯೆ ಪನ್ನಗ ಸೆಕೆಂಡ್ ಪಿಸಿ ಇತ್ತಿ. ಸೆಕೆಂಡ್ ಪಿಸಿ ಎಡ್ಡೆ ಮಾರ್ಕ್ ಇದೆ ಗುರುಜಿ, ಎಡ್ಡೆ ಮಾರ್ಕ್ 85% ಮಾರ್ಕ್ ಇದೆ. 85% ಮಾರ್ಕ್ ಇದೆ ಹುಡುಗಿ. ಹಾ ಹಾ ನೀ ಬಯ್ಯ ನಂಗೆ ಮ್ಯಾಗ ಇಂಚಿನ ಸುರಾತನ್ನು ಗೊತ್ತೊಂಜಿ ಪತ್ತು ಬತ್ತಿನ ಸ್ಟಾರ್ಟ್ ಮಲ್ಚಿನಿಂದುವೆ. ಅಲೆಕ್ಸಾಂಡರ್ ಅಲೆಕ್ಸಾಂಡರ್ನ ದಂಗೆ ಬರೋದುಂಟು, ಸೈನಿಕರೇ ಸಿದ್ಧರಾಗಿ. ಅಲೆ ಇವೆಲ್ಲ ಸಮಸ್ಯೆ ಉಂಟು. ಪೌರಾಣಿಕ ಪಾತ್ರ ಏನ ನಮ್ಮಡ ಪಾತ್ರ ದೇವರಿಗೆ ಗೊತ್ತು. ಮೆನಾಂಡೆ ಸೈರನ್ ಈ ಸೈರನ್ನ ಈ ಅಲೆಕ್ಸಾಂಡರ್ನ ಪತ್ತೊಂದು ಯಾನು ಎಂಚ ಬದುಕುನು ಪಲ್ಲೆ ಸತ್ಯ ಪನ್ಪೆ ಗುರುಜಿ ಇಂಚಿನ ಪೀಸು ಬರ್ಪುಣಂದು ಗೊತ್ತಿತ್ತನ್ನ ಯಾನು ಏಪಡೆ ಮಳ್ಳ ಒಟ್ಟಿಗೆ ಅಂತರದಿತ್ತು ಕೈತಲ್ ಬಿಲ್ಕುಲ್ ಹೋತೆ ಇಂಚಿನ ಬರದೆ ಸಾದಿ ಮಾಡರ್ಚಿ ದಯ ಮಾಡ್ತದ್ದು ಒಂಜಿ ಇಂಕ ಪರಿಹಾರ ಕೊರ್ಲಿ ಇಂಕ ಬದುಕಿದ್ರೆ ಭಾರಿ ಕಷ್ಟ ಮಕ್ಕಳ ಇದ್ನ ಒಂದು ಚಂದನ ಪುನರ್ಜನ್ಮ ಒಂದು ಅಣ್ಣಪ್ಪ. ಈ ಪುನರ್ಜನ್ಮ ಪುನರ್ಜನ್ಮ ನಿಕಲ್ ನಂಬುಜಾರು ಜಗತ್ತು ಹೊರವರ ವಿಚಿತ್ರವಾದ ವಿಕೋಪ ಆಪುಂಡು. ಪುನರ್ಜನ್ಮ ಉಂಡು ಇಜ್ಜಿ ಉಂಡು ಭಾರಿ ಚರ್ಚೆ ಆಪುಂಡು. ಐಕ್ಯಾನ ಇಂಥ ಕಾರ್ಯಕ್ರಮನು ಮೊರನ್ನೆಲ್ಲ ಶೂಟ್ ಮಾಡಿದೆ ವಾಶಿದ ಒಂಜಿ ಕತೆ ಕೇಂಡರತ್ತ ನಿಕಲ್ ವಾಶಿದ ಆ ಒಂಜಿ ಪುಂಜವನನು ನಮ್ಮ ಸರಿ ಮಲ್ ವಾಸಿದ ಪುಂಜ ಅವಲೆ ವಾಸಿದ ಎಪ್ಪಾಡು ನೀನೊಂಜಿ ವಾಸಿ ಮಲ್ಪಲೆ ಇದು ಪುನರ್ಜನ್ಮ ಇನ್ನೊಂಜಿ ವಾಸಿ ಮಲ್ಪಲೆ ಪುನರ್ಜನ್ಮನು ದಾನ ಆಪುಂಡು ಮನ್ನಗ ಪೋಯ್ ಜನ್ಮಡು ಅರ್ಧೋಡು ಸೈತದಿತ್ತಂಡ ಅವು ಅರ್ಧ ಒರಿದುಪುಂಡು. ಅವು ಎತ್ತೋ ಕೋಟಿ ಜನಕುಲೆಡ್ ಅಣ್ಣಪ್ಪ ಅವು ಈ ಜನ್ಮಡು ಬರ್ತದೆ ಅವು ಜಾಯಿನ್ ಆಪುಂಡು. ಜಾಯಿನ್ ಆದಾಗ ಈ ಸಮಸ್ಯೆ ಬರ್ತದೆ. ಇದು ಪುನರ್ಜನ್ಮ. ಮುಗಲರು ಕರ್ಪೂಜಾರಿ ಮುಗಲರು ಬಿಲ್ಕುಲ್ ಕರ್ಪೂಜಾರಿ ಮುಗಲ ಅದು ಯಾನ್ ನಾನು ಕೆರ್ಪೆ ಪೂಜೆ ಕಷ್ಟ ಗುರೋಜಿ ಒಂಚೂರು ಪೊರ್ತು ಬುಂಡ ರಡ್ಡೇನು ಯಾರು ಮಾಡ್ರ ಮಲ್ಪೆ ನೆಕ್ಕಿಗೆ ಸಾಕ್ಷಿ ಮಣಿಪಂದ ಗುಲ್ಲೋಡು ಮಣಿಪಂದ ಗುಲ್ಲು ಮಣಿಪಂದ ಗುಲ್ಲು ಗಡಿಬಿಡಿ ಮಲ್ಪೊಚ್ಚಿ ನಿನ್ನ ಮಗನನ್ನೇ ಬಾಯಿ ಬಿಡಿಸುವ ಅದು ವಿಧಾನ ಉಂಟು ನಮ್ಮ ಹತ್ರ. ಆ ವಾಶಿಯಲ್ಲಿ ಆದ ಅದನ್ನು ಸಹ ನಾನು ಹಾಗೆ ಬಾಯಿ ಬಿಡಿಸಿ ಅರ್ಥ ಆಯ್ತಲ್ಲ. ಇದು ಅಂತಿಂತ ತೀರ್ಥ ಅಲ್ಲ, ಇದು ಇದೆಲ್ಲ ಹೇಳ್ತದೆ. ಬ್ಯಾಂಗೋ ಬಡ ಹಾಂ ಎಡ್ಡೆಣ್ಣು ಬಡ ಬಡ ಕುಲ್ಲು ಮನ್ಪಂದೆ ಕಣ್ಣು ಮುಚ್ಚೆ ಕಣ್ಣು ಮುಚ್ಚೆ ಪೋ ನಿನ್ನ ಆಡೆ ಪೋ ಒಲ್ತು ಬೈದ ಆಡೆ ಪೋ ಫೋನಲ್ಲಣ್ಣ ಮೇನ ಒರಿಜಿನಲ್ ಪುದರಿಂಚಿನ ನವೀನ್ ಚಂದ್ರ ನವೀನ್ ಚಂದ್ರ ಮೂಲ ನವೀನ್ ಚಂದ್ರನಾ ಹಾಂ ಎಡಕೇನಗ ದಾದ ನೀನು ಪುದರಿಂಜಿನ ಸತ್ಯವನ ಚಂದ್ರವರ್ಮ ಪಂಡಜ ಚಂದನ ಹಾಂ ಗುರುಜಿ ಅದು ಪುನರ್ಜನ್ಮ ಅದೇ ನಿಜ ನವೀನ್ ಚಂದ್ರ ಚಂದ್ರವರ್ಮ ರಡ್ಡು ಲೊಂಡೈಟ್ ಆಮೆ ಟೀಮೇಟ್ ರಡ್ಡು ಉಂಡು ದುಂಬದ ಒರಿದಿ ನಂದು ಚಂದ್ರ ಇಲ್ಲಿ ಚಂದ್ರ ಹಾಂ ಅಂಚ ಅದಕ್ಕೆ ನಾನು ಹಾಂ ಚಂದ್ರವರ್ಮ ಹಾಂ ಒಲ್ಲಿ ಹ್ಞೂ ಅಮ್ಮೋಡೆ ಹೋಗ್ತೀರಿ ನಿನ್ನ ಅಮ್ಮ ಅರಮನೆ ಬಾಜನ ದಕ್ಕೆರ ಹೋಗ್ತೀರಿ ಅರಮನೆ ಬಾಜನ ದೆಕ್ಕುನ ಪೊಂಜು ಅಮ್ಮೇರ ಒಡೆ ಹೋಗ್ತೀರಿ ಇತ್ತಿನ ತೋಟು ನೀರು ಬಿಡುವುದಿಲ್ಲ ಸಾಹಿತ್ಯ ಹೋಗ್ತೀರಿ ಅಮ್ಮೆ ಸಹಿತ ನಪಗದ ಪೋಯ್ ಜನ್ಮದ ಅಮ್ಮೆ ಇತ್ನ ಚಾನ್ಸ್ ಈರಾಂಡ್ ಉಲ್ಲಾರಿತ್ತೆ ಪೊಣ್ಣ ಬೇರೆ ಕೆರ್ತಿಯ ಜೋಡುಪುನಗರೆ ಪಡು ಎಂಚ ಸೈದಿನ ಗೆಲ್ಲಿ ಎಂಚ ಸಾಯ್ದಿನ ಅಮ್ಮೇರ ಮರನಾಯಿ ತುಚ್ಚಿ ಸಾಯ್ತೀನಿ ತುಚ್ಚುತ್ತೆ ತುಚ್ಚುವೆ ಮಲ್ಪದ ಕುಳ್ಳೋಡು ಆಯ್ತಲಕ್ಕ ಅಲ್ಲಿ ದಪ್ಪ ಸತ್ತದ್ದು ಇವ ಇದ್ದಾನಲ್ಲಿ ನೀವು ಯಾಕೆ ಕೂಗು ಈ ಒಂದು ಅಣ್ಣಪ್ಪ ಪನಿಯ ಈ ಒಂಜಿ ಮನುಷ್ಯ ನಾನು ಎನ್ನು ಮ್ಯಾನ್ ಅಡಬೇನು ಅಪ್ಪೇನು ಬಾಜಂದಕ್ಕಾಯ್ನಿ ಅರಮನೆ ಇಟ್ಟು ನಾನು ಮರಳದಾಯ್ತು ತುಚ್ಚ ಕಿರ್ನಿ ನಿಕ್ ಬರ್ಕತ್ತಿದ್ದು ಮಗ ಅಣ್ಣಪ್ಪ ಗುರುಜಿ ಪ್ರತಿ ಒರಿಯಾಗಲ ಒಂಜಿ ಪುನರ್ಜನ್ಮ ಬಂದು ಉಪ್ಪುಂಡು ಪೋಯ್ ಜನ್ಮಡು ಈ ದಾದಾದಿತ್ತ ಅಂದು ಏರೆಗ್ಲು ಗೊತ್ತಿಚ್ಚು ಮೇ ದಾದಾ ಮೇ ದಾದಾ ಅಂದು ನಿಕ್ಲಗಿತ್ತ ಗೊತ್ತಾ ಅಣ್ಣ ಯಾನ್ ಇಂಚಿನ ಅಂದು ಇಂಕೆ ಗೊತ್ತಿಚ್ಚು ಮೇ ಇಂಚಿನ ಅಂದು ಗೊತ್ತಿಚ್ಚು ಆ ಪುಂಜವು ದಾದಾದುಪ್ಪು ಪೋಯ್ ಜನ್ಮಡು ಏರೆಗ್ಲು ಗೊತ್ತಿಚ್ಚು ಪ್ರತಿ ಒರೆಗ್ಲು ಪೋಯಿನ ಒಂಜಿ ಜನ್ಮ ಉಂಡು ಅದೇ ಮಸ್ತೆ ಪಲ್ಲೆ ರಾಜರೇ ಗುರುಜಿ ಎರಡು ಕೇಂದ್ರ ಈ ಜನ್ಮ ಅಂತ ನಿಂಗೆ ಇಂಟ್ರೆಸ್ಟ್ ಬರ್ತಾನೆ ಯಾನ್ ಪೋಯಿನ ಜನ್ಮಡು ದಾದಾದಿತ್ತೆ ಒಂಜಿ ಪಂಡ್ರಲೆ ಪ್ರತಿಯೊಂದು ಮನುಷ್ಯಗಳು ಅವು ಒಂಜಿ ಬಾರಿ ಇಂಟ್ರೆಸ್ಟ್ ಬರೋದು ಮಾರ್ರೆ ಪನ್ನಾಗ ಪನೋಡೇನ ಪಂಡ ಕೆಲವರಿಗೆ ಬೇಜಾರಾಪುಂಡು ಐಕೆ ಯಾನ್ ಪನೇರ್ ಪೋಪು ಎಂಕ್ ಬೇಜಾರೇಜಿ ಈಗ ನಾಚಿಕೆ ನಿಜಿ ಬೇಜಾರು ಉಂಟು ಅಪ್ಪಣ ಪನೋಡೇನಾ ಏನೋ ನಕ್ಷತ್ರ ಬಲ್ಲೆ ಇನ್ನ ಉತ್ತರ ಉತ್ತರ ಬಾದ್ರೆ ತಲಕಿಂ ಪಲಸ್ತು ಕರ್ಬ ಬೆಂಡಿಂಗ್ ಹಲಂದ ಪ್ಲಂಬಿಂಗ್ ಪಲಸ್ ಲೈನ್ ಗೇಟ್ ಗೇಟ್ ಫಲಸ್ ಬರಮಂ ಬಂ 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 ಪೆರುಗುಡೆ ಓಯ್ ಜನ್ಮಡು ಪೆರುಗುಡೆ ಆದಿತ್ತಾರೆ ಅವೇ ಇರ್ನ ಭಾಗೀರಥಿ ನಿಗಾನ್ ಗೊತ್ತುಂಟು ಪೋಯ ಜನ್ಮತೆ ಅಲ್ಲ ಮೊಗ್ಗಿದ ಬಂ ಬಂ ಬರಬರೆ ತರಂ ಅಂಕೆ ವಾಶಿಪುತ್ರೆ ಇಂದು ಪುನರ್ಜನ್ಮ ಒಂದು 100% ಪುನರ್ಜನ್ಮ ಸೇಮ್ ಕೇಸ್ ಮುರಣಿ ವಾಶಿಡು ವಾಶಿದಲ್ಲ ಸೇಮ್ ಕೇಸ್ ವಾಶಿಡ್ ದುಜ್ಜು ಪಿರಬಲಿ ತಾನೋಗಬಲಿ ದಯಮಲ್ತದು ತಾಣದ ವಿಷಯ ಬೋರ್ಡಿಂಗ್ಲಿ ಸರಿ ಸರಿ ಅಣ್ಣಪೆರೆ ಗುರುಜಿ ಇಂದು ನೂದಕ್ಕೆ ನೂದು ಪುನರ್ಜನ್ಮ ಮಗ ಈ ಬಾಲ್ಯದ ಪುನರ್ಜನ್ಮ ಬಂದಾಗ ಪಗೆಲ್ಡ್ ಮೇನ ವ್ಯವಹಾರ ಇಂಚ ಪಾತೆರುಂದಾಂಡ ರಾತ್ರಿ ಇಂಚೊಪ್ಪಿ ಅವು ಒಂಜಿ ಇಂಕೊಂಜಿ ಪಲ್ಲೆ ಪಗೆಲ ವ್ಯವಹಾರನಲ್ಲ ಅವಳಿ ಕಲ್ಪುಣ ರಾತ್ರಿ ಹಿಡಿದ ಮೇಲೆ ಹವೆ ವ್ಯವಹಾರ ಒಪ್ಪ ದೇವರೇ ಪಗೆಲಣ್ಣ ಅವ್ರು ರಾತ್ರಿ ಎತ್ತು ಒಂಜಿ ದಿನ ಬರ್ಕತ್ತರು ಗುರುಜಿ ಇಂಗ್ಲೆ ನಿರ್ಮಲ ಜಪ್ಪರೆ ಗುರ್ತುಜಿ ದೆತ್ತ ಬಡ್ಡ ಅಡಬ್ಬೆ ಬಾಲೆ ಎಂಕಲ್ ದರಿದ್ರ ಬತ್ತಿನಿ ಒಂಜಿ ದಿನ ಒಂಜಿ ಟೈಮ್ ಉಂಡು ಏನು ಒಂಜಿ ದಿನ ಏನು ಬೊಂಬಾಯಿಡ್ ತಾನೋಡು ಬತ್ತಿಲ್ಲ ಕಣೆ ಊರು ದಾದ ಬೆಳೆ ಮಲ್ಪುನು ಅಂಚೆ ಕಾಪಿ ತೋಟ ಸರಿ ಕಾಪಿ ತೋಟ ದಾದ ಅಲ್ತಂತೆ ಗುರಿದೆ ಪೆರೆ ಗುರಿದತ್ತು ರೈಟ್ ರೀ ರೈಟ್ ಬಚ್ಚಿದ್ ಬಚ್ಚಿದ್ ರಾತ್ರಿ ಬತ್ತು ಇಲ್ಲ ಜತ್ತೆ ಜತ್ತು ಮನಕಾಣಿ ಜತ್ತಿತ್ತೆ ಮನಕಾಣಿ ಜಪ್ಪುನ ಮೂಲ ನಿದ್ರದ ಅಮ್ಮಳ್ಳ ದಾಣ ದಾದ ತಿಗಲ್ ದಟ್ಟ ದಾದ ಕನಗಟನ ಮೊಲಿ ಅಲ್ಲ ತೋರ ಕಾರಣ ಹಿಂಗೆ ಒಂಜೇ ಬಿಟ್ಟು ತೋರ್ಪಾಟಿಗೆ ಅದಕ್ಕೆ ಕಂಕಣ ಜತ್ತೆ ಕಂಕಣ ಜತ್ತು ಒಂತೆ ಬೋರ್ತಾಪುನು ಮೀನ್ ಐದಮ್ಮಗೆ ಎನ್ನ ಬೆರಿಟು ಗುಲ್ದು ಎನ್ನ ಕುಜಾಲ್ ಬತ್ತೋದು ಟಕ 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 ಮಲ್ತೊಂದು ಸಾರಿ ರಡ್ಡು ಬುಡ್ನಿ ದಾಣ ಮಗ ದಾಣ ಎನ್ನ ಎನ್ನ ಬೆರಿಟು ಕುಲ್ದು ಎಂಕಿದ ಮನಿನ ಟಕ ಟಕ ಐಕ್ ಮೇ ಪನ್ಪುನಿ ಯಾನು ಭೋಜನಾಥೇಶ್ವರ ದೇವರನ ರಥ ಹೋಯ್ತು ಅಂದುಳ್ಳೆ ಎನ್ನ ಕುಜಾಲ್ ಬರ್ತದ್ದು ಮೇ ರಥತ ಬಲ್ಲ ಮೇ ನನ್ನ ಕುಜಾಲ್ ಅಂದಿ ಅಂಚಿನ ಅವಸ್ಥೆ ಗೊತ್ತು ನೆ ತುಲೆ ನೆಕ್ ಗತಿಜ್ಜಿ ನೆಕ್ ಮತಿಜ್ಜಿ ತೆಲಿಪುಡ ತೆಲಿಪುರ ಬಲ್ಲ ಇಪ್ಪು ತೆಲಿಪುರ ಗುರುಜಿ ಹೀರೋನ್ ಸರಿ ಮಲ್ತು ಕೊಡು ದಯ ಮದ್ನೆ ಮುಕ್ಕಲ್ನೇ ಇಂಕ ಬದುಕಿರ ಬಂಗ ಒಂಜಿ ಕಾ ಪಾದ ಕೊಡ್ಲಿ ದಾದ ಕುರೇನ ಇಜ್ಜತ್ತ ಒಂಜಿ ಸರಿ ಮಲ್ಪಲೆ ಗುರುಜಿ ಬಿರಿ ಎಟ್ರೆ ಗುಲ್ದಿನಿ ಓಕೆ ಒಂಜಿ ಕೆಲಸ ಮಲ್ಪುಗನಮ್ಮ ಆಡ ಪ್ರಶ್ನೆ ನಾನು ಕೇನ್ವೆ ಆಯ್ ಪನಡು ನಂಗೆ ಚಂದ್ರವರ್ಮ ನಿನ್ನ ಪುಟದಿನ ಊರು ಪನೋಲಿಯಾ ಬೇಲೂರು ಕೈತಲ್ಲೂರು ಬೋಳೂರಿಗೆ ಓ ಬೋಳೂರ ಮೂಳೆ ಸ್ವಾಮಿ ಬೇಲೂರು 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 ಹಳೆಬೀಡು ಹಳೆಬೀಡು ಆಹಾ ವಿಜಯನಗರ ಸಾಮ್ರಾಜ್ಯ ಅವಳು ಒಂಜಿ ಪುನರ್ಜನ್ಮದ ಒಂಜಿ ಕನೆಕ್ಷನ್ ಪನ್ಪುನಿ ಚಂದ್ರವರ್ಮ ಸತ್ಯ ಪನೋಡೆಂಡ ಬೋಲು ಬೋಳೂರು ಅತ್ತ ಬೇಲೂರು ಬೇಲೂರು ಬೇಲೂರುಡು ಈ ಕಲ್ದಿನ ಶಾಲೆದ ನೆನಪುಂಡ ಪನ ಶ್ರೀ ಜಗದ್ಗುರು ಭೋಜ ನಿದ್ರಾನಾಥ ಕುರ ವಿದ್ಯಾಪೀಠ ಏನು ನಿರ್ಮಲಜ್ಜಿ ಮಾತ್ರ ಅದು ಶಾಲೆ ಅವಕ್ಕೆಲ್ಲ ಕನೆಕ್ಷನ್ ಉಂಟು ತುಲಿ ನಿದ್ರೆನಾಥ ಕನೆಕ್ಷನ್ ಉಂಟು ಕುರನಾಥ ಹೋಗ್ಲ ಕನೆಕ್ಷನ್ ಉಂಡಾ ಇಜ್ಜಿ ನಿದ್ರೆನಾಥ ಭೋಜನ ಅವಳು ತುಲಿ ಅವಳೊಂಜಿ ಇತ್ತ ಕೊಂಡಿ ಬತ್ತನ ಅವಳೊಂಜಿ ಐಕ ಮನ್ಪಿನಿ ಮೇರೆ ಪೊಣ್ಣಪ್ಪೆರೆ ಪೊಣ್ಣಪ್ಪೆ ಅಣ್ಣಪ್ಪೆ Annappa. ಏ ಗಂಡಸನ ಗಂಡನ ಹೆಸರು ಹೇಳ್ತೇನೆ ನೀನು? ಹೆಸರು ಅಲ್ಪ ಉದಾರ ಬಂದ್ಬೇಡ ಇಲ್ಲ ನಾಯ್ದ ಗಾಡಿ ನೆನಪು ಅಲ್ಪ ಎದಂಬು ನೀ ಪಾತಿರ್ಲಿ ಏನು ಸರಿ ಒಂದು ಪಕ್ಕ ಮಣಿಪುಚ್ಚಿ ಚಂದ್ರವರ್ಮ ನಿಕ್ ಶಾಲೆ ಕಲ್ಪಾಯಿನ ಗುರುಕುಲ್ನ ನೆನಪುಣ್ಣ ನಿಕ್ ಬೋಳೂರುಡು ಬೋಳೂರು ಅತ್ತು ಬೇಲೂರುಡು ಏರು ಆರ್ನ ಪುದರ್ ಬನೋಲ್ಯಾ ಕೊರಗ ನಾರಾಯಣ ಲೋಕ ವಿಸರ್ಜನ. ಕೊರಗ ನಾರಾಯಣ ರಡ್ಜಲ್ಲ ಬತ್ತೇರು ಮಾತ್ರ ವಿಸರ್ಜನೆ ರಡ್ಜಲ್ಲ ತಿರುಬೋತೇರು ಆಡು ಪಡ. ಆವಡು ನಿಕಲ್ನ ಪರ್ಮಿಷನ್ ದೇತೊಂದು ಇರ್ನಲ್ಲ ಬಕ್ಕ ಅಕ್ಕನಲ್ಲ ಇರ್ನ ಅಕ್ಕ ಎನ್ನಕ್ಕ ಬಿಡಿದಿ ಅಂದು ಎಂಕ ಅಕ್ಕತ್ತ ನಿಕಲ್ನ ಪರ್ಮಿಷನ್ ತಂದು ಯಾನು ಚಂದ್ರವರ್ಮನ ಯಾನ ಊರು ಕಡಪಡೋಡ ಚಂದ್ರ ತೂಕ ನಂಗೆ ಕತೆ ಗೊತ್ತಾಪುಂಡು ಅಯ್ ಓಲಿತ್ತೆ ಅವಳು ಆ ಜಾಗೆಡ್ ಏರ್ ಮಾತಾಯ್ತೇರು ಅಯ್ನು ಪೂರ ಪಿನ್ನೊಂದು ಆತ್ಮನು ಅಡೆ ಕಡಪಡುವ ಆತ್ಮನು ಕಡಪುಡು ಒಂಜಿ ಆತ್ಮ ನಡಪಲ್ಲೆ ಒಂಜಿ ಮಾಸ್ಕ್ ಪಾಡೊಂದು ಪಾಡು ಕೊರೋನ ಉಂಡು ಅಲ್ಪ ಅಲ್ಪ ಆತ್ಮಗು ಮಾಸ್ಕ್ ಒಂದು ಮಾಸ್ಕ್ ಅಗತ್ಯ ಜೀವ ಅಣ್ಣಪ್ಪ ಅವು ತಪ್ಪ ಒಂದು ತಪ್ಪ ಒಂದು ಪೋಪುಂಡು ಪೋಪುಂಡ. ಚಂದ್ರವರ್ಮ ನಿನ್ನ ಊರುಗೋರ ಬೇಲೂರಿಗೆ ಹೋದ ಬರ್ಬಾನ? ಓ ಗುರುಜಿ ಬೇಲೂರು ಸರಿಪಲ್ಲಿ ಈಗಿನ ಕೂಳೂರು ಬೋದು ಕಲಿಬರು ಕಲ್ವಿ ನಂಬರ್ ಆಪು ಜಾಗ್ರತೆ ಮಾಡ್ತೇನೆ ಸರಿಪಲ್ಲೆ. ಚಂದ್ರವರ್ಮ ಸರಿಯಾದ ಬೇಲೂರಿಗೆ ಪೋಡು. నేను పడదు సీదా పోడు ఆమల్ పో. ವೆಹಿಕಲ್ಗೆ ಪೆಟ್ರೋಲ್ ವಾಡ್ಜನ್ನಮ್ಮ ಅಂಚಿನೇ ಪೆಟ್ರೋಲ್ ಒಂದು ಡೀಸೆಲ್ ತೀರ್ತಾವು. ಹಾಂ ಪಿದಾಡೋಣ ಹಾಂ ಪಿದಾಡು ಪೋ. ಪೋಂದುಲ್ಲೆ ಪೋಂದುಲ್ಲೆ ಸರಿ ಚಂದ್ರವರ್ಮ ಅಪ್ಪಂಡ ಬೋಲೂರುಡು ಬೋಲೂಡು ಅತ್ತ ಬೇಲೂರುಡು ಈ ಸೈತಿನ ಅಂಚ ಅಂದ್ ಪನೋಳ ನಿನ್ನ ಈ ಅಪ್ಪ ಅಮ್ಮಗ ಚಕ್ರದಡಿಗೆ ಬೂರ್ನಿ ಚಕ್ರದಡಿ ಬಹುಶಃ ಈ ಕೊಚ್ಚಿಗೆ ಮಾತ್ರ ಮೀನ ಲಾರಿ ಬೋನಗಮ್ಮೆ ಅಡ್ಡ ಬತ್ತು ಪೋಡು ಅದೇ ಅಣ್ಣ ಬೇರೆ ಗುರುಜಿ ಅಪ್ಪಗ ಅರಸುಲ್ ನಾಕುಲು ಮೀನ್ದ ಬೇರೆ ಮಲ್ತು ಅಂತಾರೆ ಲಾರಿ ಬಿಡು ಅಂತಾರೆ. ಅವಳ ಅಪ್ಪಗ ಕರೆಕ್ಟ್ ಬೇಲೂರು ವಾ ಚಕ್ರದಡಿಗೆ ಬುರ್ಸಾ ಸೈತಿನಿ ರಥತ ಚಕ್ರದಡಿಗೆ ರಥತ ಉತ್ಸವನಾಗ ಜೋಕುಲು ಲೂಟಿದ ಜೋಕುಲು ಅಡಿಕೆ ಬೂರು ಅವರ ಹಾಂ ಏರ್ನ ರಥ ಉತ್ಸವ ಯಾರು ನಾವು ಭೋಜನಾಥೇಶ್ವರ ಸ್ವಾಮಿ ದೇವೇರ್ನ ಆ ಜನ ಓಲ್ ಹಾಂ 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 ಐದು ಪಕ್ಕ ದಾನೆ ಅಂಡು ಐದಕ್ಕೂ ದಾನ ಅಂತ ಗೊತ್ತು ಜನ ನಾಲ್ಕು ಜನ ತುಂಬ ಏನೋ ಗೊತ್ತುಂಟು. ಹ್ಞೂ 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 ಬೇಲೂರುಡು ಆ ಅಮ್ಮೆರೆಗ್ ನಿಕಲ್ ಏತ್ ಜನ ಜೋಕುಲು? ರಡ್ಡು ಜನ. ರಡ್ಡು ಜನ ಜೋಕುಲು. ಹ್ಞೂ ರಡ್ಲ ಅಣ್ಣ ಒಂದು ಜನ ಒಂದು ಪೊಣ್ಣು. ಹ್ಞೂ ಪೊಣ್ಣನ ಪುದರಂಜಿನ ಮುನಿಯಮ್ಮ. ಮುನಿಯಮ್ಮ ನನಗೆ ಆ ಅರಸನಿಗೆ ಎರಡು ಮಕ್ಕಳು ಮಾರಾದಿ ನನಗೆ ಒಂದೇ ಪೀಸ್ ಅಲ್ವಾ ನಿಂದು? ಹ್ಞೂ ಕನ್ಫ್ಯೂಸ್ ಅಣ್ಣ ಪುಣ್ಯ ಅಲ್ಲಿ ಕನ್ಫ್ಯೂಸ್ ಆಯ್ನ. ಹಾಂ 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 ಇತ್ತ ಅಪ್ಪಗ ಬೇಲೂರಿಗೆ ಹೋದ ಎಂಕ್ಲಿಗೆ ಮಾಹಿತಿ ಕೊರ್ಪಾನ ಹಾಂ ಪಿದಾಡೋಣ ಅಪ್ಪಗ. ಹ್ಞೂ ಪಿದಾಡ ಆಮಲ್ ಪೋ ಪಿದಾಡಿ ದಯಮಲ್ತು ಪನು ಇಂಕೆ ಕಾರ್ ಮುಂಚೆ ಕೋರಿ ನೀರು ಕೊರ್ಲೆಕ್ಕ ಏನು ಕೊರೊಂದುಲ್ಲಾರು ಎಂಕ ಹಂಗೆ ಅರಿಯೊಂದುಂಡು ದಾದೊಂದು ಸ್ಮೆಲ್ ಬರೊಂದುಂಡು ದಯಬಲ್ತು ಪನುಡು ಅವು ಎಂಚಿನ ಮಂಜಿ ಪಡರ್ಲೆ ದಯ ಕೊರ್ಪುಂಡು ದಯ ಕೊರ್ಪುಂಡು ಪನ್ನೊಂಡು ಮಂಜಿ ಪನ್ನ ಪನ್ನ ಪನ್ನೊಂಡು ಬೇ ಪನ್ನೊಂಡು ಬೇ ದಾದ ಅವ್ರಮ್ಮ ಚಾರ್ ಆ ಗುಟ್ಟು ಎಂಕ ಮಾತ್ರ ಗೊತ್ತಣ್ಣಪ್ಪ ಗುಟ್ಟು ಅಂಚೆ ಪರ್ಪಾರ ಬಲ್ಲಿ ಆಂದು ಗುರ್ಚಿ ಮೂಜಿ ಚಮಚ ಕೊರ್ಲೆ ಆತ್ಮ ಖುಷಿ ಆಪುಂಡು ಆತ್ಮ ನಮ್ಮ ಸೈತಿನಕ್ಲೆ ದೀಪ ಜನ ಒಂಚೂರು ಪರ್ಪುಣ್ಣ ಮಂಡಲ ದೀಪ ಜನ ಅಂಚಿನೇ ಸತ್ಯ ಪನ್ಪುಣಿ ಪರ್ಪುಣಕ್ಲು ಮಾತ್ರ ಈ ವಾ ಬಾರಡು ವಾ ವೈನ್ ಶಾಪ್ ಬಂಡ ತೂಲ ಅಣ್ಣಪ್ಪ ಪರಿ ಕೂಡ್ಲೆ ఆయన ಪಾರಿ ಬಾಡಿ ಬರ್ಪುಣ ಪಾತ್ರ ಅಂದ್ವಿ ಏನು ಸತ್ಯ ಏನು ಮೆಗ್ಗೆ ಹಾಂ ಅವು ಆ ತತ್ವನ ಪತ್ತೊಂದು ಯಾನು ಪೋತಿನ ಇತ್ತ ಮೂಜಿ ಚಮಚ ಅಂದ್ ಒರಂಬ ಚಮಚ ಪರಿ ಇತ್ತ ಕರೆಕ್ಟ್ ಪೋಪೆ ಸೀದಾ ಬೇಲೂರಿಗೆ ಪೋಪೆ ಒಂಜಿ ಕ್ವಾರ್ಟರ್ ಜಾಸ್ತಿ ಕಣ ಬಲ್ಲಿ ಪೂರ ಪೋಡೆ ಅಲಕ್ಕ ಸರಿ ಅಣ್ಣಪ್ಪ ಎನ್ನ ಕ್ಯೂರಿಯಾಸಿಟಿಗೆ ಬಂದ್ಬಿಡಿ ಎಂಕ್ಲಿಗೆ ಅನುಭವ ಪಡೋದಕ್ಕೆ ಏನು ನಾಡೆ ಚಂದ್ರವರ್ಮ ಈ ರಥದ ಅಡಿಕೆ ಬೂರ್ನಾಗ ಗಾಡಿದ ನಂಬರ್ ತೂತಾನ ರಥ ಕೊಲ್ತು ಸರ್ ಗಾಡಿ ನಂಬರ್ ಎಂಚಿನ ಪಾತ್ರ ಟ್ಯಾಕ್ಸಿ ಅವು ರಥ ಕೊಲ್ತು ಗಾಡಿ ನಂಬರ್ ಐದು ಪೊಲೀಸ್ ಒಂಜಿ ಇನ್ಕ್ವೈರಿ ಮಲ್ಪಲೆ ಏರು ಗೊತ್ತಾಪುಂಡು ಎಂಚಿನ ಅಪಗ ಉಂಡ ಗಾಡಿ ನಂಬರ್ ರಥ ಇನ್ವೆಸ್ಟಿಗೇಷನ್ ನಮ್ಮಡ್ದ ಆಪಣದಾಂಡದ ಅಲ್ಲ ಅಕ್ಲೆಗೆ ಹೆಲ್ಪ್ ಆಪಣದಾಂಡ ಏರಿಗೆ help ಒಂಜಿ ಪ್ರಯತ್ನ ಮಲ್ತೇನೆ ಕುಡೊಂಜಿ ಭಾರಿ ಕ್ಯೂರಿಯಾಸಿಟಿ ಹಂಗೆ ದಯಬಣ್ಣಾಗ ನನ್ನ ಬತ್ತಿನಕ್ಲೆಗೆ ಏನಿರಲ್ಲ ಬೋರ್ಡ್ ಆಪುಂಡು ಚಂದನ ಈ ಕಣ್ಣೂರ್ನ ಅಂತ ನನ್ನ ಬತ್ತಿನಕ್ಲೆ ಪನೇರ ಬೋರ್ಡ್ ಆಪುಂಡು ಚಂದ್ರವರ್ಮ ಆತ್ಮ ಫೋಂಡತ್ತ ಆತ್ಮ ಒಂಜಿ ಎಂಚ ಉಂಡೊಂದು ಶೇಪ್ ಪನೊಲ್ಯಾ ಎಂಚ ರೌಂಡ ಅತ್ತು ಚಟ್ಟೆನ ಅತ್ತು ಸುರುಳಿ ಸುರುಳಿ ಬರ್ಪುಂಡ ಮೇರೆ ಗುರುಜಿ ಓ ಚಟ್ಟೆಪ್ಪಡು ರೌಂಡ್ ಉಪ್ಪದು ಸುರುಳು ಸುರುಳು ಉಪ್ಪಾಡು ಎಂಚೆತ್ತನ ನಂಕು ತಾನೆ ಪನ್ನೆ ಆತ್ಮಹತ್ಯೆ ಅವ ಐತ ತಿರ್ಕೊಂಡು ಪಡ ಪಾಡ ಅವು ಬರ್ಚಿ ವಿಷಯ ನೆಕ್ಸ್ಟ್ ಕೇನ್ ನಕಲೆ ಕೊಂಚ ಪನೇರ ಇಲ್ಲ ಸ್ವಾರ್ಥ ತಂದು ಐತ ಕೇರ್ನು ಇರು ಆನ್ ಸರಿ ಮಲ್ಪಲೆ ಓಕೆ ಸರಿ ಐನ್ ಬುಡ್ದು ಐನ್ ಕೇರ್ನು ಕುಲೆ ಸರಿ ಅಪ್ಪಗ ನಮ್ಮ ಆನ್ ಬೇಲೂರು ಕಡಪುಡುಗತ್ತ ಕಡಪುಡ್ಲ ಪೋಡ ದುಂಬದ ಇಲ್ಲಾಗ ಪೋದ ನಿನ್ನ ಅಮ್ಮೇರ್ ನನಗೆ ಗುರ್ತದಿಕ್ಕುವ ಫೋಟೋ ತುಂಡ ಓ ಅಪ್ಪಡೈತೆ ಬೇಲೂರಿಗೂ ಪಿದಾಡುವನ ಓ ಪಿದಾಡಪ್ಪಗ ಚಂದ್ರವರ್ಮ ಚಂದ್ರವರ್ಮ ಚಡ್ಡಿ ವಾಡೊಂದಿಲ್ಲ ಮೋಸ್ಟ್ಲಿ ಪಿದಾಡಿ ಅಂಗಿ ವಾಡೊಂದಿಲ್ಲ ಆತ್ಮ ಅಂಗಿ ಪಾಟ್ನ ಮಾರ್ರೆ ಆತ್ಮಕ್ಕೆ ಅಂಗಿ ಉಂಟು ಅವ್ನು ನಂಗ ಗೊಲ್ಲಿ ಬಂಗೈ ಚಂದ್ರವರ್ಮ ಓಡೆ ಎತ್ತಿ ಎತ್ತೆ ಪೂಂದಿಲ್ಲ ಮನೆ ಪೂಜೆ ಓಡೆ ಎತ್ತೆ ಮೇ ನಾನು ಅಮೃತೇಶ್ವರ ದೇವಸ್ಥಾನ ನೋಡಲ್ಲ ಅಡೆ ದೇವ ನಿಮ್ಮೆ ಅಡೆದಾಯ ವಾಮಂಜುಡ ಅಂದ ಮಾರ್ರೆ ಅಡೆದಾಯ ಪೋಯಿನಿ ಮಾರ್ರೆ ವಾಮಂಜುಡದಾಯ ಪೋಯಿ ಪ್ರಾರ್ಥನೆ ನಾನು ಆ ದೇವರ ಪ್ರಾರ್ಥನೆ ಮಲ್ತು ಪಿದಾಡ್ನ ತುಲೆ ಅವು ಸಂಸ್ಕಾರ ಉಂಡು ಆಗ ಬೇಗ ನೆಕ್ ದಾಲಜ್ಜಿ ಮಾರಿಗೆ ಕೈ ಮುಗಿದಾಂಡ ಇಟ್ಟವಲ್ಲ ಹೋಗಿಲ್ಲ ಓಡೆ ಬಂದಿಲ್ಲ ಹೋಗಿಲ್ಲ ಒಂದು ಪೊಂಜೋ ದಿಕ್ಕುಂಡಿ ಏರ್ ಪೊಂಜೋ ಅಮ್ಮ ದಿಕ್ಕೇರು ಅಮ್ಮ ಓಡೆಲ್ಲ ತೊಂಬೋಯ್ರು ಅಮ್ಮ ಇಲ್ಲ ಅಲ್ಲೇ ತೋಯ್ರು ಅರ್ನ ಇಲ್ಲ ಎಂಜಿನ ಪುದಾರಿಗೆ ಅರ್ನ ಮೋಯಿನಕ್ಕ ಹಾಂ ಹಾಂ ಉಲ್ಲೆಕ್ಲೇನು ಮತ್ತೆ ದಾಯ ಇಲ್ಲ ತೊಂದು ಇಂಟ್ರೆಸ್ಟಿಂಗ್ ಇಂಟ್ರೆಸ್ಟಿಂಗ್ ಒಂದು ಜಗತ್ತು ಗೊತ್ತಾವಡೊಂದು ತುಲೆ ಆತ್ಮಗು ಏತ್ತು ಮೈನಕ್ಕ ಅಲ್ತು ಪಿದಾಡ್ಯಾನ ಅಡೆ ಪೋಪಿನ ಬರ್ಚಿ ಪಲ್ಲೆ ಹೋದ ಆತ್ರ ಕಿಲೋ ಇಲ್ಲ ಪೋಪಿನ ಬರ್ಚಿ ಅವಳು ದೈವಲ್ಲ ಮಾರ್ರೆ ಕುಲೆ ನಾಪುಜಿ ಕುಲೆ ಮಲ್ಲ ದೈವಡ್ದು ಮಲ್ಲ ಕುಲೆನಾ ಅವು ಗಿಡ ಪುಂಡಿತ್ತೆ ಹಾಂ ಇತ್ತ ದಾದ ಮಲ್ತವನಲ್ಲ ಪವರ್ಫುಲ್ ದೈವಲ್ ಮನಿ ಬಚ್ಚಿ ದಾದ ಮಲ್ತೊಂದಲ್ಲ ಮೇ ದಾದ ಮಲ್ತೊಂದನಿಗೆ ನನ್ನ ಉಂಡದು ಬಾರ ಉಂಡರಿ ಅಮ್ಮನ ಉಲೆಕ್ಲೆ the ನುಪ್ಪ ನ್ಯಾಟಿ ಬಲ ಸುಜ ಬರ್ರೆ ಇಂದು ಏರ್ ಮತ್ತೊಲ್ಲೆ ರೌಲ್ ಬೇತೆ ಮೊಯ್ನಕನೋಲು ಆ ಮೂಜಿ ಜೋಕುಲು ಜಾಲ್ಡು ಗೊಬ್ಬೊಂದುಲ್ಲ ಪೊಂಜೋಕ್ಲ ಅಂಜೋಕ್ ಪೊಂಜೋಕ್ಲ ಪೊಂಜೋಕ್ಲ ಹಾಂ ಹಾಂ ಒಂಜಿ ಪೊಣ್ಣು ಭರತನಾಟ್ಯ ಮಲ್ತೊಂದುಂಡು ಬುಕ್ಕೊಂಜಿ ಪೊಣ್ಣು ಯಕ್ಷಗಾನ ಮಲ್ತೊಂದುಂಡು ಬುಕ್ಕೊಂಜಿ ಪೊಣ್ಣು ಕಾಬಾ ಬುದ್ಧಿನೊಂದುಂಡು ಎಲ್ಲಿ ಪೊಣ್ಣು ಬೇತೆ ಒಲ್ಲೆರ ಇರ್ಲ ಬೇತೊಂಜಿ ಪೊಂಜಿ ಒಂಜಿ ಅಲ್ಲ ಬಾಕಿಲ್ದ ಸಿರಟೆ ನಿಲ್ಕದ ತೆಲಿತೊಂದುಂಡು ಅವು ಹೆಚ್ಚಿನ ಅಂಶ ಮೊಯ್ನಕನ ಮರ್ಮಲ ಅದು ಕುಲೆಂತು ದಯ ತೆಲಿಪುನ್ ಮಾರ್ರೆ ಅಲ್ಲಿ ಚೆಕ್ ಉಲೇಪಾರ ಪಲ್ಲೆ ಅಲ್ಲಿ ಪಾಡು ಇತ್ತವಲ್ಲ ಇತ್ತ ಪೋಂದುಲ್ಲ ಇತ್ತ ಓಡೆ ಎತ್ತಿಯಾ ಪೋಯ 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 ಹ್ಞೂ ಲಾರಿ ಹೋದುಲ್ಲಿ ಲಾರಿ ಬೋದು ಆತ್ಮಕ ಲಾಗಿನ ಜಂಪ್ అయిన మీ ಪದ ಆತ್ಮಗು ಹೆಚ್ಚ ಹೊರತು ಪಡ್ಚಿ ಅವು ಇಂಚ ಇಂಚ ನಮ್ಮ ಇಂಚ ಇಂಚ ಪೋಂಡು ಅವು ಇಂಚ ಹೋಗು ಲಾರಿ ಬಂದಿಲ್ಲನಾ ಹಾಂ ಓಡಿ ಎತ್ತೆ ಎತ್ತೆ ಇತ್ತೇವಲ್ಲ ಇತ್ತೆ ಬಾರದ ಎದುರುಲ್ಲ ಲಾಗಿನ ಬಾರ್ಗ್ ಬಾರ್ಗ್ ದಾಯ್ ಬೋಯಿನ್ ಮೇ ಅವು ಡ್ರೈವರ್ ನಕಲಿ ಚೂರು ಫಾರ್ವರ್ಡ್ ಆತಿಗಂಚು ಗಾಡಿ ಉಂತಾದೇರು ಚೆಕ್ they ಈ ದಾಯ್ ಬೋಯಿನ್ ಬಾರ್ದವಲ್ಲ ಇವಾಗ ಉರ್ವಾಂಡ ಡೌಟ್ ಇತ್ತು ಯಾಕಡೆ ಡೌಟ್ ಇತ್ತು ಮೇನ್ ಮತ್ತೆ ಪರ್ಪೇರ ಬಲ್ಲಿತ್ತು ನಾಗ ದಯ ಅಂಚತ್ತಿ ಯಾರು ಡ್ರೈವರ್ ನಕಲು ದೂರ ಬೋಪ್ ನಕಲು ಅಂತ ಪರ್ಪೇರ್ ಅಲ್ಪ ಅಲ್ಪ ಉಂತ ಆಗಲ ಆಸೆ ಪಾಪ ಏನು ಉಂತ ಇದು ಈ ಒಂಜಿ ಕೆಲಸ ಅನ್ಪನ ಈ ಲಾರಿ ಬಿಡ್ದು ಬೇತೆ ಪತ್ತೋನದಲ್ಲ ಪಿದಾರಲ್ಲ ಇದು ಹಾಕ್ಲು ಒಂಜಿ ಫಿರೋಜ್ ಕ್ವಾರ್ಟರ್ ದೇತೊಂಡಿರು ನಾನ ಆಯ್ಜವು ಟೈಟ್ ಒಂದು ಪಿದಾಯ ಬೇರೆ ಬೇರೆ ಒಂಜಿ ಕುಲತ ಅವಸ್ಥೆನೆ ಮಾತ್ರ ಒಂಜಿ ಕೆಲಸ ಅನ್ಪಗನ ಇತ್ತದ ಆಂಡ ಅಕಲ ಬರ್ದಾಂಡ ಪೋಂದಿಲ್ಲ ಹಾಂ ಪೋಂದಿಲ್ಲ ಅಚ್ಚ ಪಿದಾಡ್ದು ಹಾಂ ಇತ್ತೆ ಓಡಿ ಎತ್ತ್ಯಾ ಕಾಡು ಪೋಂದಿಲ್ಲ ಕಾಡುಡಲ್ಲಿ ಮಗುಳಿ ಕಾಡಲ್ಲಿದ್ದಾನಂತೆ ಕಾಡಲ್ಲಿ ಅವನಲ್ಲಿ ಹೋಗುದು ಪ್ರೇತ ಹೋಗೋದು ಏನಾಗುದಿಲ್ಲ ಹುಲಿ ಕೊಂಡೋದ್ರೆ ಚಿರತೆ ತಂದು ಮನೆ ಬಿಡ್ತದೆ ವಾಪಸ್ ಸೈಜ್ ಕಲರ್ ಎಲ್ಲ ಅದೇ ಅಲ್ಲ ಸೇಮ್ ಅಲ್ಲ ನೀನು ಟೆನ್ಷನ್ ಮಾಡಬೇಡ ಆಯ್ತಾ ಒಂದು ನಿಮಿಷ ಆಯ್ತು ಹೆಚ್ಚು ಇತ್ತು ಓಲ್ಲ ಚಂದ್ರ ಓಲ್ಲ ಮೇ ಚಂದ್ರವರ್ಮ ಬೇಲೂರಿಗೆ ಎತ್ತೆ ಓ ಹೆಚ್ಚಿನ ಅವು ಪನ್ನಾಗ ಅವು ಸೂಪರ್ ಫಾಸ್ಟ್ ಅವು ಆತ್ಮೂಲಿ ಯಾಪಲ ಸೂಪರ್ ಫಾಸ್ಟ್ ಅವು ಬಾಕಿದ ಲೆಕ್ಕತ್ತು ಕುಲೆ ಕುಲ ಅನ್ಲ ಅವು ಬೀಲ್ ಉಂಡಾಯಿ ಕೊಂಚ ನೀಂದೊಂದು ಬನ ಲೇಟ್ ಆಪುಂಡು ಆತ್ಮ ಝಿಂಕ್ ಝಿಂಕ್ ಆತ್ಮ ಬೇತ ಕುಲೆ ಕುಲ್ ಬೇತದ ಬೇಲೂರು ಮುಟ್ಟ್ಯಾನ ದುಮ್ಮದಬ್ರ ಬೇಲೂರು ಮಾತ ದುಮ್ಮದ ದೋಸೆ ನಕಲು ಮಾತ ತುಯರ್ ತಿಕ್ಕೇರ ತಿಕ್ಕೇರ್ ತಿಕ್ಕೇರ್ ಪೋಂದಿಲ್ಲ ನೆಕ್ ಮನ್ಪುಂಡು ಜಗತ್ತದ ವಿಸ್ಮಯ ಮನ್ಪುಂಡು ನಮ್ಮ ಪಾತೆರ್ನು ತಿನ್ನ ಪೋಯ್ಜನ್ ಮಾಡು ಸೈದಿನ ಒಂಜಿ ಆತ್ಮಡ ಪಾತೆರ್ನು ಇಂದು ಗೊತ್ತಾವಡು ಜಗತ್ತಿಗೆ ಹಾ discovery this is called discovery ಹಾ ಚಂದ್ರವರ್ಮ ಯಾನೊಂಜಿ ಕೇನು ನಿನ್ನ ದುಂಬುದ ಏರಾನ್ಲ ಒಂಜಿ ಬಾರಿ ಕ್ಲೋಸ್ ಗುರ್ತದಕ್ಲು ಬೇಲೂರುಡು ಏರ್ಲ ಪೋಪಿನಕ್ಲು ತೋಜುಂಡ ತೋಜೊಂದಿಲ್ಲೇರು ತೋಜೊಂದಿಲ್ಲೇರು ಮತ್ತ ದುಂಬುದಕ್ಲು ಮಾತ ಗುರ್ತದ ಅಕಲ್ನ ಮನ್ಪಿಟ್ಟು ಹುಕ್ಕ ಬುಕ್ಕೇರು ಪೋಂದುಲ್ಲೇರು ಓ ವಿಜಯನಗರ ಸ ಅಕ್ಕ ಮಕ್ಕಮುಲು ಹೋಟೆಲ್ ದತ್ತ ವಿಜಯನಗರ ಸಾಮ್ರಾಜ್ಯ ಸ್ಥಾಪನೆ ಮಲ್ದಿನ ಹುಕ್ಕ ಬುಕ್ಕೇರು ಪೋಂದುಲ್ಲೇರು ಎಂಚೊಲ್ಲೇರು ಕುದ್ದೆ ಅದು ಪುಡ್ಕೆನ ಪುಡ್ಕೆನ ತೋರಲ್ಲೇರ ಉರುಂಡೆ ಉರುಂಡೆ ಅದುಲ್ಲೇರು ಹಾಂ ಹಾಂ ಕುದ್ದೆ ಕುದ್ದೆ ಏರಿಯಾ ಚಂದ್ರ ಅವಲೋರಿ ಆಸ್ಥಾನ ವಿದೂಷಕಿ ಮಾರ್ಗದ ಹೊರಟು ಕುಲ್ಲ ನಾಲ್ಕು ಜನ ಕುಲ್ಲದು ಹಾಸ್ಯ ಪ್ರದರ್ಶನ ಮಲ್ತೊಂದುಲ್ಲೆ ಏರವು ಯಾನ ಪುದರಂಜನ ನೆನಪುಂಡ ನಿಂಗೆ ದುಮ್ಮದ ವಾಣಿಪ್ರಿಯ ವಾಣಿಪ್ರಿಯೆ ನವರಸ ರಾಜ್ಯ ಹಾ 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 ವಾಣಿಪ್ರಿಯೆ ಇಂಕೊಂಜಿ ಭಾರಿ ಒಂಜಿ ಆಸೆ ಉಂಡು ಮೆಲ್ಲ ಪೋದು ಆಯ್ ವಾಣಿಪ್ರಿಯೆ ನವರಸ ಇರ್ಲೆತ್ತ ಆಕಲಿ ಸಂಬಂಧಪಟ್ಟಿನ ವಿಷಯಡು ಏರಲ್ಲ ತಿಕ್ಕೇರ್ನ ಕೇನೋಡು ಅಯ್ಯ ಅವಳು ಪೇಮೆಂಟ್ ಏತು ದೇತನು ಏನು ಒಂಜಿ ಕೇನೋಲಿಯ ಇರೇಗಿದಾಯ್ ಆ ಪೇಮೆಂಟ್ ತೊಂದು ಧರ್ಮ ಮಲ್ಪಿ ಅತೊಂದು ಅಕೌಂಟ್ ಪಟ್ರೆ ಕಾತುಗುಲ್ಲಿ ಮುಂಜೆಟ್ ಒಂಜೆಟ್ ಇಟ್ಟಾಡು ಕಾಸು ಸಿಕ್ಕೋಯ ಇರೇಗಿದಾಯ್ ಮಂಡೆ ವೆಚ್ಚ ಪಲ್ಲೆ ಸರ್ ಕ್ಯೂರಿಯಾಸಿಟಿ ಪುಟ್ಟನೆ ಒಂದು ನಿಮಿಷ ದಾಲ ಆಯ್ತಾ ವಿಷಯ ದಾಲ ಗೊತ್ತುಂಡ ಚಂದ್ರವರ್ಮ ಆಯ್ ಅಡ್ವಾನ್ಸ್ ಕೊರದೆ ಬರ್ಪುಣ ನಿಜಿಗೆ ಸರಿ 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 ಪೂರ ಲೀಕ್ ಮಲ್ತಿ ಹಾಂ ಇತ್ತೆ ಓಡೈತ್ಯಾ ಪೋಂದಿಲ್ಲ ಪೋಂದಿಲ್ಲ ಪೋ ಮಾರೆ ದಾದಾ ಒಂದುಂಡು ಮಾರ್ಗದ ಬರಿಟ್ಟು ವಜ್ರ ವೈಡೂರಿ ಅನುಪುರ ರಾಶಿ ಮಾಡ್ದು ಮಾರೊಂದಿಲ್ಲ ಹರ್ಮು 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 ಒಂದು ದೆಪ್ಪು ದೆತ್ತ ಕಿಸರ್ದಿಲ್ಲ ವಜ್ರ ದೆಪ್ಪು ವೈಡ್ರ ದೆಪ್ಪು ದೆಪ್ಪು ಹರ್ಮು ಹರ್ಮು ಅಣ್ಣ ಪೆರೆ ಆತ್ಮದ ಕೈ ಹೊಟ್ಟೆ ಏತ ಪಾಂಡಲ ತಿರ್ತಿ ಓಡೆ ಹರ್ಮುನು ತುಂಡು ಪತ ಇದ್ದು ಸರಿ ಅವಲೆಲ್ಲ ಬೀದಿಡಲ್ಲನ ಏ ಮನ್ಪೊಚ್ಚಿ ಮನ್ಪೊಚ್ಚಿ ಮನ್ಪೊಚ್ಚಿಗೆ ಕೂಡ ಏರೋ ಒಂಜಿ ಮಲ್ಲ ಜನ ಬರ್ತೀರ ಆ ಅಂಚ ಮನ್ಪೊಡ್ಚಿ ಮಾಡೋದು ಅವು ಏರೋ ಭಾರಿ ಮಲ್ಲ ಜನ ಭಾರಿ ಕುದಾಡ್ದ ಜನ ಹ್ಞೂ ಏರವು ಅಬ್ಬ ಹೋಯರು ಏರು ಪೋಯ್ನೇರವು ಅವು ಮುಲ್ಪದ ಅರಸುಲ್ ನಮಗೆ ಅರಸುಲ್ ನಮಗೆ ಓ ಆರು ಕುದುರೆಡ್ ಬರ್ತೀನ ಕುದುರೆಡ್ ಬರ್ತೀನಿ ಹಾಂ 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 ಏರು ಅರ್ನ ಕುದುರಂಜಿನ ದೇವದಾಸ್ ಮಹಾಪ್ರಭು ಅರಸು ನಮಗೆ ದೇವದಾಸ್ ಮಹಾ ದೇವದಾಸ್ ಮಹಾಪ್ರಭು ಹಾಂ ಹಾಂ ಎಂಚ ದೇವದಾಸ್ ಪ್ರಭುಗಳು ಎಂಚ ಇತ್ತೆ ಪನ್ಪುನು ಆತ್ಮ ದೇವತಾ ಮನುಷ್ಯ ಅಂದ ದೇವದಾಸ್ ಪ್ರಭುಗಳು ಚಂದ್ರವರ್ಮ ಓ ದೇವದಾಸ್ ಪ್ರಭುಗಳು ಎಂಚ ಅರಸುಲ್ ನಮಗೆ ದೇವತಾ ಮನುಷ್ಯ ಬಂಗಾರ ಜನ ಹಲೋ ಚಂದ್ರವರ್ಮ ಆಯ್ ನವರಸೆ ಉಲ್ಲೆತ್ತ ಆಸೆಗಾರೆ ನಾಲ್ಕು ಜನ ತಿಕ್ಕಿನಲ್ಪ ತೆಲ್ಪವೆ ಆಯ್ ಎಂಚ ಜನ ಎಂಚ ಈಗ ಆತ್ಮ ಹೇಳ್ತದೆ ಬಜಿ ಕುರ್ರೆ ಅಂತ ನೋಡಿ ಈಗ ಆಯ್ ಜನ ಎಂಚ ಬಜಿ ಕುರ್ರೆ ಅವನು ಅರಸ ನಾವು ಕುರ್ರೆ ಅಲ್ಲ ಛೇ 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 ಹಾಂ ಆಯ್ತಾ ಓಡೈತ್ಯಾ ಆಯ್ತು ಇಲ್ಲ ಅಲ್ಲಿ ಹಾಂ ಇಲ್ಲ ದುಮ್ಮದ ಇಲ್ಲ ನಿನ್ನ ನೆನಪಂಡ ನೆನಪಂಡಿ ಗೋಡೆ ಮಾತ್ರ ಫೋಟೋ ಉಂಡ ನಿನ್ನ ನೇಲೊಂದು ಭಯಂಕರ ಭಾರಿ ಖುಷಿ ಆದುಂಟು ಯಾರು ತುಂಬ ಜೊತೆ ಇದ್ರೆ ಬೆಡ್ ಎಲ್ಲ ಉಂಟು ಭಾರಿ ಎಡ್ಡ ಉಂಟು ಎಡ್ಡ ಏರ್ಲಜ್ಜ ಜನ ಇಜ್ಜ ಏರ್ಲಜ್ಜಿ ವಿರೋಧ ಮೈಕ್ ಹೋಗಿ ಅವಳು ಕೊಂಟಾಡ್ದೊಂದಿಲ್ಲೇರ ಏರ್ಲಜ್ಜಿ ಮತ್ತೆ ದಾದೆಕ್ ಬರಡಸಿದ ಪಿದ ಅಪ್ಪಣ ಇಲ್ಲದುದು ಖುಷಿ ಆಂಡತ್ತ ಖುಷಿ ಆಂಡು ಖುಷಿ ಆಂಡು ಆವು ಚಂದ್ರವರ್ಮ ಭಾರಿ ಖುಷಿ ಆಂಡು ಬೇಲೂರ್ದ ಎಡ್ಡೆ ಮಾಹಿತಿ ಕೊರಿಯಾಯಿ ಅವು ಎಂಕ್ ರೆಕಾರ್ಡ್ ಆಂಡು ಅವ ವಿದುರ ದರ್ಶನ ಚಂದನ ವಿದುರ ದರ್ಶನ ರೆಕಾರ್ಡ್ ಮಾಡಿದಾನಲ್ಲ ಮಾಡಿದ್ದಾನೆ ಮಾಡಿದ್ದಾನೆ ಎಲ್ಲ ಮಾಡಿ okay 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 ಸರಿ ಎಂಕ್ಲೆ ಗಡ್ಡೆ ಮಾಹಿತಿ ತಿಕೊಂಡು ಅಂಚ ಅದು ಚಂದ್ರವರ್ಮ ಅಲ್ತದ ಅಂಚೆನೆ ಪಿರಬಲ ಉರುಬಲ ಓಡಿ ಇಡಬಲ ಯಾಮರ್ ಪೂಜಿ ಇತ್ತೆ ಪೋತೀನಿ ಖಾಲಿ ಎಂಕ್ಲೆಗ ಆ ಮಾಹಿತಿ ಕೊರ್ರೆ ಪೋತೀನಿ ನನ್ನ ಹೊಲ್ದಾದ ಬೆಲೆ ನಿಕ್ ಬಲ ಅಷ್ಟೇ ಹೋಗ್ಲಿ, ಇಂಥದ್ದೊಂದು ಪೀಸ್ ಬರುವ ವರ್ಷ ಬರ್ತದೆ, ನೀನ್ ಟೆನ್ಷನ್ ಮಾಡಬೇಡ, ನಾನು ಇದ್ದೇನಲ್ಲ ಆಯ್ತಾ. ಹೋದ್ರೆ ಹೋಗ್ಲಿ. ಚಂದ್ರವರ್ಮ ಚಂದ್ರವರ್ಮ ಎಂಚಲ ಅಂಡ್ ಬಲ ದಯಪನ್ನಾಗ ಎನ್ನ ಮರ್ಯಾದ ಪ್ರಶ್ನೆ ತುಂಬದ ಇಲ್ಲುಂಡು ಎಂಕ್ ಬೆಡ್ ಉಂಡು ಮುಲ್ಪ ಖುಷಿ ಆಪುಂಡು ಎನ್ನ ತುಂಬದ ದೋಸ್ತಿನ ವೃತ್ತಿ ಕೊದುಲ್ಲೇರು ಎಂಕ್ ಬಾಯಿ ಕೊರ ಖುಷಿ ಆಪುಂಡು ಅಂಚತ್ತ ಬಾ ನಿನ್ನ ಕಡಪುಡ್ದಿನಿ ನಾನು ವೀಕ್ಷಣೆ ಟೆಂಟ್ ಮಾಡ್ಲ ಮಗ ಪಿರಾಲೈ ಮರ್ಯಾದೆ ಮಾಡೋಡಿ ಓಯ್ಲೆ ಬರ್ರೆ ಬಲ್ಲಿ ಹಿಂಗೆ ಪೊರ್ದು ಈ ಬರ ಬಲ ನಿಕ್ಕೊಂಜ ಬಗೆ ಬಗೆ ಕೊರಪೆ ಚಾಕ್ಲೇಟ್ ಬರ್ತಾರೆ ಚಾಕ್ಲೇಟ್ ಜೋಗ್ಲಿ ಬಲ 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 ಇದ್ದಾಡು ಬಲ ಹಾಂ ಓಡಿ ಅತ್ಯಾ ಬರ್ಪುಜಿ ಅವಲಿಲ್ಲ ಮರ್ಯಾದಿರ ಬಲ ಇತ್ಯಾನ ಅಡೆ ಬತ್ತನ ಬಕ್ಕ ಎನ್ನ ನಿಮ್ಮ ನಿನ್ನನ್ನು ಇಂಚಿನ ಮಲ್ಪಂದ ಹೆಂಗ್ ಗೊತ್ತು ಜಿ ಬರಬರ ಫಿದ ಬರ ಬಲ ಮೇ ಇದೆ ಬಲೆಗೆ ಇದೆ ಬಲೆಗೆ ಇಲ್ಲ ಯಾನ್ ಕಡ ಬಿಡ್ತೀನಿ ಮಾರಾಯ ಬಲ ಚಂದ್ರವರ್ಮ ಎನ್ನ ಮರ್ಯಾದ ಪ್ರಶ್ನೆ ಎನ್ನ ಸಂಸ್ಥಾನದ ಮರ್ಯಾದ ಪ್ರಶ್ನೆ ಮೂಲಿ ಏತೋ ಜನ ಬರ್ಪೇರ ಅಂಚೆ ಫಿರ ಬಲ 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 ಓಟೆ ಬರ್ಪುಣ ಓಟೆಕಿ ಪಾಯಿಂಟ್ ಆತ ಫಿರ ಬರ್ಪುಣ ಏನು ಪೋತನ ನಿಜ ಮೂರು ಪಣ್ಣುಲ್ಲೆ ఒక అమృతేశ్వరుడు ఎక్కడ బిదాడు మరి ఓడి అమృతలజి ఓలజి ఇరుమని పోలే మొయినకు నోలు ఉండు ఓ వా మొయిని ఒక ఇరుమని పోలే ఒక్కడికి ఒక లారీ పోతు బారడు ఒట్టుకు ఓలు లారీ పోతు జన్న మూలన ఎక్కడ దించి ఒక ముర్పడి కులదుల్లే అవును నవరసే నవరసం పాడజి ఇరుమని పోలే నవరసలజి ఇది సకల ఒక దాగించ మత మత మరే నాటక ನಾಟಕ ಹೌದಾಗ ನಾಟಕ ಮಲ್ತಿನ್ ಬೇ ಈ ಸರಿ ಇಲ್ಲ ನೈ ಪಪ್ಪ ಏನು ಸರಿ ಇಲ್ಲ ಪಪ್ಪ ಮಗದೇ ಮಂಡೆ ಸಮಾಧಾನ ಅಂತ ಲೆಕ್ಕ ಮಲ್ತೋತೀನಿ ದಾಯ ಬೇ ಚತ್ತು ಪಪ್ಪ ಏನ್ ನಾಟಕ ಮಲ್ಪರ ಕಾರಣ ಉಂಟು ಏನ್ ಫೈಲು ಪಪ್ಪ File ಒಪ್ಪ ಅಂಚ ನಾನು ಇರ್ನ ಬಂಡ ನಾನು ಇರಕ್ಕೆ ಹಾಕೋರ್ ಬಂದು ಪೋಡಿಗೆ ಆಡು ಒಪ್ಪ ಅದಕ್ಕೆ ಹೊಡೆದ ಇಂಚ ನಾಟಕ ಮಾಡ್ತಾನ ಅಲ್ಲ ದಿನಕ್ಕಿಲ್ಜಿ ಅಕ್ಕ ಬುಕ್ಕರು ಪೂರ 85% ಮಾರ್ಕ್ ತಗೊಂಡು ಓಲ್ ಎಲ್ಪತ್ತೈನೆ 85 35 ಉಂಡು ಒಪ್ಪ ನಾನು ಇರಲ್ಲ ನೆರ್ಪುನ ಬರ್ಚು ಮಾಡಿದೆ ನಾನು ಚವರ ಮಲ್ತನಪ್ಪ ಅದು ಮತ್ತೆ ಪಪ್ಪ ಇರ್ದಾಲ ಬೇಜಾರ ಪರ್ವತಪ್ಪ ಒಂದು ವರ್ಷ ಪಪ್ಪ ಬರ್ಪಿ ವರ್ಷ ಏನು ಡಬ್ಬಲ್ ಮಾರ್ಕ್ ದೆತ್ತು ಕೊರ್ಜು ಪಪ್ಪ ಯಾರು ಇರ ಮಗೇನ ಹತ್ತು ಪಪ್ಪ ಈಗಿಲ್ಲ ಹಿಂಗೆ ಮಗೇನ ಹತ್ತು ಇಂಚಿನ ಮಗೆ ಬೋಡಿಯರ್ನೇ ಬರ್ಚಿಂಗ್ ಪಪ್ಪ ಇರ ಮೋನೆ ದುನಗ ಇರ್ದಾನ ಜೋದೆ ತೊನ್ ಪರಂತೋಜುಡು ಇನ್ನೊಂದು ಕೆರಂದ ಪೋಪುಜಿ ಮಗ ಪಪ್ಪ ಇರ್ ಜೋದೆ ತೊನ್ ಇಜ್ಜಿ ಒಂಜಿ ವರ್ಷ ಟೈಮ್ ಕೊರ್ಲೆ ಪಪ್ಪ ಒಂಜೇ ವರ್ಷ ಟೈಮ್ ಬರ್ಪಿ ವರ್ಷ ಒಂಜಿ ವರ್ಷ ಮುಟ್ಟ ಕಾಪುಣ ಹಿಂಗೆ ಪುರ್ಸೊತ್ತುಜ್ಜಿ ಅಂಚತ್ತೆ ಇಂಚಿನ ಮಗೆ ಬೋಡ ಟೇಕ್ ಓಕೆ ಚಂದ್ರವರ್ಮ ಒಂದು ಕೆಲಸ ಮಲ್ಪಕ ಮೇನ್ ಬೇಲೂರು ಕಡೆ ಬಿಡು ಅವಾಗ ಬೇಲೂರುಡು ಈ ಸೈದಿನ ಎಂಚ ಟೈರ್ ಮಾತ್ರ ಮಕ್ಕಳ ಆಯ್ತು ಯಾರು ಕಾರ್ ಬಚ್ಚಿ ನೈಕ್ ಅವರು ಗೋಜಣ್ಣನದು ಹೆಂಡತಿ ಮೇಲೆ ಕುಂಕುಮ ಸುಜ ಜೋರು ವಾವ್ ಕಾಲು ಇದು ಆತು ಕಾಲು ಆತ್ಕೊಡಿ ನಾನು ಗೊತ್ತಿಲ್ಲ ಅಮ್ಮೆ ದಾದ ಮಲ್ಪಿ ಅಮ್ಮೆ ಸಾಯ್ತಿಂಡು ಇದು ಪುನರ್ಜನ್ಮ ಅತನದ ಸರಿ ರಾಂಗ್ ಅಂಡು ಅಮ್ಮೇರು ಸೈದಿನ ಹತ್ತು ಅಮ್ಮೇರು ಸೈದಿನ ಎಂಚ ಚಂದ್ರವರ್ಮ ಮರಲಾಯ್ತು ಚಿನಿ ಓ ನೈಕ್ ಅದಕ್ಕೆ ಸರಿ ತೊಚ್ಚುವೆ ಅಪ್ಪನ ಬಾಜೆಂದ ಕೈನಿ ಆಮೇಲೆ ಕೇರ್ನಿ ಅಲ್ಲಿ ಬಾಡೆ ಉಂತಾಗಲ್ಲ ಆಂದಲ್ಲ ಅಪ್ಪನ ಬಾಜೆಂದ ಕೈನಿ ಆಮೇಲೆ ಕೇರ್ನಿ ಬರಮಂ ಬೊಂ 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 ಹಕ್ಕಿ ಏನು ಪೆರುಗುಡೆ ಓಯ್ ಜನ ಮಾಡು ಪೆರುಗುಡೆ ಆದಿತ್ತಾರೆ ಅವ್ರು ಮಲ್ಲಜಿ ನುಬ್ಬೈ ನಾನ ಅವೇ ಇರ್ನ ಭಾಗೀರಥಿ ನಿಗಾನ್ ಗೊತ್ತುಂಟು ಪೋಯ ಜಲ್ ಮತ್ತೆ ಅಲ್ಲ ಮೊಗ್ಗಿದ ಏನು ಉತ್ತರ ಉತ್ತರ ಬಾದ್ರ ಉತ್ತರ ಬಾದ್ರ plumbing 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 ಮೇಲೆ ಕರ್ಮ ಕರತ 32 34 34 12.5 11 ಎಂಕಲ ಬರ್ತಾರೆ ನಾನು ಉಲೇದಿವಣ್ಣು ಎಂಕೆ ಜೋರು ಬರ್ತಾರೆ ಪ್ಲಂಬಿಂಗ್ ಗಿಂಬಿಂಗ್ ಒಂದು ಇರುವಂತ ಕಂಡ್ರೆ ಅನ್ಬೋದು ಪ್ಲಂಬಿಂಗ್ ಬೇರೆ ಅಂತಾರೆ ಬಂತಂದು ಪ್ಲಂಬಿಂಗ್ ಪ್ಲಂಬಿಂಗ್ ತರ ಬಂತಂದು ಯಾನು ಉಲ್ಲೆತ್ತೆ ಅಣ್ಣ ಬೇರೆ ಸರಿ ಮಲ್ಪು ಒಂಜಿ ಸರಿ ಮಲ್ಪುಲೆ ಬಲೆ ಬಲೆ ಬಲ ಲಾಸ್ಟ್ ಪೀಸ್ ಒಂಜಿ ಕತೆ ಇಜ್ಜಿ ಮತ್ತೆ ಇಜ್ಜಿ ಅಂಚಿನ ವಸ್ತು ತುಲೆ ಬಲೆ ತುಯ್ಯಾರ ಬೇಲೂರು ಬೇಲೂರು ಕೈತಾಲುಲ್ಲಿ ಬೋಳೂರು ಬೋಳೂರು ಗಾನ ಬೋಳೂರು ಹತ್ತು ಬೇಲೂರು ಬೇಲೂರು ಕಿಬಿಲ ಪುಡಾದ ನಮ್ಮ ಸೈನಾಗ ಕಣ್ಣು ಮುಚ್ಚಿನಾಗ ಆ ರಥದ ಕಣ್ಣು ಮುಚ್ಚಿನಾಗ ಗಾಡಿದ ನಂಬರ್ ತೂತಾನ ಎಂಚಿನ ಗಾಡಿ ನಂಬರ್ ರಥ ಕೋಲ್ತು ಸರ್ ತಲಿಪಚ್ಚಿ ಮಾರಿಸಂತ ರಥ ಕೊಲ್ತು ಗಾಡಿ ರಥ ಅತ ಪೊಲೀಸ್ ಇನ್ಕ್ವೈರಿ ಲೆಪ್ಪಲಿ ಚೆಕ್ ಮಲ್ಪಡಪ್ಲು ಅವಳು ಒಲ್ತು ಸರ್ ಸರ್ ಗುರುಜಿ ಒಂಜಿ ಮಲ್ಲ ಕೆರೆ ಉಂಡಾ ಏ ಒಂದು ನಿಮಿಷ ಒಂದು ನಿಮಿಷ ಮನ್ಪೊರ್ಚಿ ಮನ್ಪೊರ್ಚಿ ಏರು ಹಕ್ಕ ಬುಕ್ಕೇರು ಒಂದು ಲೇರು ಹಕ್ಕ ಬುಕ್ಕೇರು ಹಕ್ಕ ಬುಕ್ಕೇರದು ಅತ್ತು ಎಂಕಲ್ನ ರಾಜರ್ನ ಆಸ್ಥಾನದವರು ವಿದೂಷಕ್ಕೆ ಒಂಜಿ ನಾಲೈದು ಜನ ಕುಲ್ಲ ಅದು ತೆಲ್ಪ ಒಂದು ಇಲ್ಲಿ ಕಾಮಿಡಿ ಹೇಳ್ತದೆ ಕಾಮಿಡಿ ಹೇಳ್ತದೆ ಚಂದ್ರವರ್ಮ ಓ ಆ ದೇವದಾಸ್ ಪ್ರಭು ಜನ ಎಂಚ ಬಾರಟೆ ಜನ ದೇವತಾ ಮನುಷ್ಯ ಬೊಕ ಕಲಿಯುಗ ಕರ್ಣ ಬೊಕ ಕರ್ಮ ಓ ಮಂಡೆ ಪೀಲಿ ಜಂಡೆ ಪೀಲಿ ಅಹು ಪಾಪ ಅಂದೆ ಈರ್ದಾಲ ಮಲ್ತನ್ರೆ ಬಲ್ಲಿ ಮಲ್ತಾರ ಮಾರ್ಲ ಮಲ್ತಾನೆ ಇರ್ನ ಮೋನೆ ತುನಗ ಇರ್ ಜೋದ ತೊನ್ಲೆ ಕಂಡು ನೇ ಜೋಗದಾಲ ಮಲ್ತನ್ರೆ.